ನಮಸ್ಕಾರ, ನಮ್ಮ ಚಿಲ್ಗನಿಕಲಿ ಸ್ವಾಗತ. ಇನಿ ನಮ್ಮ ಮಸಾಲಾ ವೆಜ್ ಟೋಸ್ಟ್ ಮನ್ಪುನೆಂಚ ಅಂತೂಕ ಸುರುಕು ಬ್ರೆಡ್ನ ಇಂಚ ರಡ್ಡು ತುಂಡು ಮನ್ಪೊಡು. ನಿಕಲ್ ಬೋಡಿತಿನ ಬ್ರೌನ್ ಬ್ರೆಡ್ ಲ ಗೆತ್ತೊನಲಿ ಇಜನ ನಾರ್ಮಲ್ ವೈಟ್ ಬ್ರೆಡ್ ಲ ಗೆತ್ತೊನಲಿ. ಇತ್ತೆ ಮಸಾಲೆ ರೆಡಿ ಮನ್ಪೆರೇಗ್ ಒಂಜಿ ಬಣಲೆನ್ ಬೆಚ್ಚಗದೀಲೆ ಐಕ್ ಒಂಜಿ ಮಲ್ಲ ಚಮಚದಾತ್ ಎಣ್ಣೆ ಮೈಪುಲೆ. ಎಣ್ಣೆ ಬೆಚ್ಚಾಯಿನ ಬೊಕ್ಕ ಐಕ್ ಅರ್ಧ ಚಮಚದಾತ್ ಜೀರಿಗೆ ಪಾಡ್ಲೆ. ಒಂತೆ ಪೊಡ್ತಾಯಿನ ಬೊಕ್ಕ ಐಕ್ ಸಣ್ಣ ಮೂರ್ದಿನ ನೀರುಳ್ಳಿ ಪಾಡೋಡು. ನೀರುಳ್ಳಿ ಸಾಫ್ಟ್ ಆನ ಮುಟ್ಟ ಕೈಲಡ್ ಮಗುಪೋಡು. ಇತ್ತೈಕ್ ಟೊಮೆಟೊ ಬೊಕ ಕಾಯಿ ಮುಂಚಿ ಪಾಡ್ಲೆ. ಇತ್ತೈಕ್ ಅರ್ಧ ಚಮಚದಾತ್ ಮುಂಚಿದ ಪೊಡಿ, ಕಾಲ್ ಚಮಚದಾತ್ ಮಂಜಲ್ದ ಪೊಡಿ ಬೊಕ ಅರ್ಧ ಚಮಚದಾತ್ ಗರಂ ಮಸಾಲೆ ಪಾಡ್ದು 1 ನಿಮಿಷ ಅಂಚನೆ ಕಲಪುಲೆ. ಬೊಕ ಐಕ್ ಅರ್ಧ ಕಪ್ಪುದಾತ್ ಸಣ್ಣ ಮೂರ್ದಿನ ಕ್ಯಾಪ್ಸಿಕಮ್ ಬೊಕ 1 ಕಪ್ಪುದಾತ್ ಪೇರಿಸಿದಿನ ಕ್ಯಾರೆಟ್ ಪಾಡ್ಲೆ. ಒಂತೆ ಉಪ್ಪು ಪಾಡ್ದು 4 ನಿಮಿಷ ಅಂಚನೆ ಮಗಪುಲೆ. ಕ್ಯಾರೆಟ್ ಸಾಫ್ಟ್ ಆಯ್ನ ಬೊಕ್ಕ ಐಕ್ ಟೊಮೆಟೊ ಕೆಚಪ್ ಪಾಡ್ಲೆ. ಒಂಜಿ 2 ನಿಮಿಷ ಅಂಚನೆ ಕೈಲಡ್ ಮಗಪುಲೆ. ಲಾಸ್ಟ್ಗ್ ಐಕ್ ಸಣ್ಣ ಮೂರ್ದಿನ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಕೈಲಡ್ ಮಗತ್ತದು ಗ್ಯಾಸನ್ ಸ್ವಿಚ್ ಆಫ್ ಮನ್ಪ್ಲೆ. ಇತ್ತೆ ಕಾವಲಿನ ಬೆಚ್ಚಗದೀದು ಐತ ಮಿತ್ತು ಎಣ್ಣೆ ಇಜನ್ ನೆಯ್ಯಿ ಇಜಂಡ ಬೆಣ್ಣೆ ಪಾಡ್ಲೆ. ಯಾನ್ ಮುಲ್ಪ ನೆಯ್ಯಿ ಪಾಡ್ದೆ. ಇತ್ತೆ ತುಂಡು ಮಂತಿನ ಬ್ರೆಡ್ಡನ್ನು ಕಾವಲಿಗೆ ಪಾಡ್ಲೆ. ಬ್ರೆಡ್ದ ಒಂಜಿ ಬದಿ ಒಂತೆ ಕಾಯಿನ ಬೊಕ್ಕ ಅವೆನ್ ಮಗದ್ ಪಾಡ್ಲೆ. ಇದು ಐತ ಮಿತ್ತು ನಮ್ಮ ರೆಡಿ ಮಂತದೀತಿನ ಮಸಾಲೆ ಪಾಡ್ಲೆ. ಮಸಾಲೆನ ಬ್ರೆಡ್ದ ಮಿತ್ತು ಹದಾಟ್ ಚಮಚರ್ ಪ್ರೆಸ್ ಮನ್ಪ್ಲೆ. ಒಂಜಿ 2 ನಿಮಿಷ ಅಂಚನೆ ಕಾಯಿರಿದಿಲೆ. ಇತ್ತೆ ನಮ್ಮ ಮಸಾಲಾ ವೆಜ್ ಟೋಸ್ಟ್ ರೆಡಿ ಆತಂಡು. ಉಂದೆನು ಬೆಚ್ಚ ಚಾ ತೊಟ್ಟುಗು ತಿನ್ರೆಗ್ ಬಾರಿ ಲೈಕ್ ಆಪುಂಡು. ಒರ ಟ್ರೈ ಮಂತು ತೂಲೆ.